ನಮಸ್ಕಾರ ಮಾತಿರಗಿಲ್ಲ. ಇನ್ನು ನಮ್ಮ ಬಂಗುಡೆಗ್ ಒಂಜಿ ಗ್ರೀನ್ ಮಸಾಲ ರೆಡಿ ಮಲ್ತಿದ್ದು ಇನ್ನು ಸ್ಟೀಮ್ ಬರ್ಪದ ಒಂಜಿ ರೆಸಿಪಿ ಮಲ್ಪುಗ. ಚೂರ್ಲ ಆಯಿಲ್ ಯೂಸ್ ಮಲ್ಪರೆಗಿಚ್ಚಿ ಮಸ್ತ್ ಹೆಲ್ದಿ ರೆಸಿಪಿಲ ಅಂಚನೆ ಮಸ್ತ್ ಟೇಸ್ಟಿಲ ಆಪೋಡು. ಇತ್ತೆ ಆತು ಫ್ರೆಶ್ ಆಯ್ನ ಎಡ್ಡೆ ಮೇನ್ ತಿಕ್ಕುಜಿ ಬಟ್ ಇತ್ತು ನೆಟ್ಟು ಒಂತೆ ಎಡ್ಡೆ ಬಂಗುಡೆ ಮೇನ್ ಪತ್ತೊಂಬತ್ತೆ. ಒಂತೆ ಮಲ್ಲ ಮಲ್ಲ ಸೈಜ್ದ ಬಂಗುಡೆ ಎಡ್ಡೆ ಉಂಡು. నేను ಫಸ್ಟಿಗೆ ಇತ್ತು ನಮ್ಮ ಕ್ಲೀನ್ ಮಲ್ತಿದ್ದೀವಿ ಅವನ್ಗೆ. ಮೀನು ಪೂರ ಕ್ಲೀನ್ ಮಾಡ್ತಿದ್ದೆ ನಾನು ಆ್ಯಸ್ ಯೂಶ್ವಲ್ ಯಾನು ಮಸಾಲೆ ಒಯ್ಪೆರೆಗೊಂದು ನಿಕ್ಕು ಇಲ್ಲಿಲ್ಲೇ ಕಟ್ಸ್ಕೊಡ್ಪೆ. ಇಂಚ ಇಲ್ಲಿಲ್ಲೇ ಕಟ್ಸ್ ಮೀನು ಮೆತ್ತುಕೊಂಡ ಮಸಾಲೆ ಎಟ್ಟೆ ಒಯ್ಪುಂಡು. ಇನ್ನಿತ ಮೀನ್ದ ರೆಸಿಪಿಗೆ ನಮಕಂತೆ ಕೊರಿಯಾಂಡರ್ ಸೊಪ್ಪು ಬೋಡು. ಸೊ ಮಲ್ಪಂತೆ ಫ್ರೆಶ್ ಕೊರಿಯಾಂಡರ್ ಸೊಪ್ಪು ಉಂಡು. ಸೊ ಒಂದೇನು ಪೂರ ದೆತ್ತಿತ್ತು ಅಂತೆ ಕ್ಲೀನ್ ಮಾಡ್ತಿದ್ದಿ ಒಂದಲ್ಲ. ನೆಕ್ಸ್ಟ್ ಅಂತೆ ಕಾಯಿ ಮುಂಚಿ ಬೋಡು. ಯಾನ್ ಮುಲ್ಪ ಖಾರಗೆ ಏತು ಬೋಡ ಆತು ತೂದು ಕಾಯಿ ಮುಂಚಿತ್ತದ ಒಂದಲ್ಲ. ನಮ್ಮ ಇತ್ತೆ ಮೀನಿಗೆ ಮಸಾಲೆ ರೆಡಿ ಮಲ್ತೊನ್ಗ. ಸೊ ಈ ಕಡೆ ರೆಡಿ ಮಲ್ತದಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಅಂದ್ರೆ ಪಾಡೊಂದಿಲ್ಲೇನು. ಫಸ್ಟಿಗೆ ಕ್ಲೀನ್ ಮಲ್ತದಿತ್ತಿನ ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ ಮುಲ್ಪನ್ ಖಾರಗೆ ಎತ್ತು ಬೋಡ ಆತು ಕಾಯಿ ಮುಂಚಿ ಪಾಡೊಂದಿಲ್ಲೆ. ಒಂಜಿ ಐನಾಜಿ ಪೀಸ್ ತಾತು ಬೆಳ್ಳುಳ್ಳಿ ಉಂಡು ಮುಲ್ಪ. ಒಂಜಿ ಹಾಫ್ ಇಂಚಿದಾತು ಶುಂಠಿ ಕಟ್ ಮಲ್ತು ಪಾಡೊಂದಿಲ್ಲೆ. ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ, ರುಚಿಗೆ ಪೋಡ ಆತು ಕಲ್ಲುಪ್ಪು ಪಾಡೊಂದಿಲ್ಲೆ, ಮಂಜಲ್ದ ಪುಡಿ ಬೊಕ್ಕೊಂಜಿ ಈತು ಕಜಿಪುದ ಪುಳಿ ಪಾಡೊಂದಿಲ್ಲೆ. ಹಿಂಗೆ ಕೊತ್ತಂಬರಿ ಸೊಪ್ಪು ನಾನು ಚೂರು ಜಾಸ್ತಿ ಬೋಡು ನಾಡು ಆಯ್ಕೆ ಕೂಡ ಒಂಚೂರು ಜಾಸ್ತಿ ಕೊತ್ತಂಬರಿ ಸೊಪ್ಪು ಪಾಡೊಂದಿಲ್ಲೆ. ಚೂರು ನೀರು ಪಾಡ್ದು ಕಡೆಕ ಸೊ ಮಸಾಲ ಆಯ್ನಾತು ಚೂರು ಗಟ್ಟಿಗೆ ಇತ್ತನ ಎಡ್ಡೆ ನೀರು ಕಮ್ಮಿ ಪಾಡ್ದು ಕಡೆ ಹೊಡಿಯಪ್ಪಲ್ಲ. ನಾನು ಮೀನಿಗೆ ಈ ಮಸಾಲೆನ ಮಿಕ್ಸ್ ಮಲ್ತು ತಿಕ್ಕ. ಒಂಜಿ ಮಿಕ್ಸ್ ಮಲ್ತದ್ದು ಒಂಚೊಂದು ಅರ್ಧ ಗಂಟೆ ಅಂಡಲ ಮಸಾಲೆ ಒಯ್ಪರೆ ತೀಗೋಡು. ಮೀನು ಪೂರ ಮಸಾಲೆ ಮಿಕ್ಸ್ ಮಲ್ತು ತಾತುಂಡು ನನ್ನಲ್ಲೇನೊಂಜಿ ಅರ್ಧ ಗಂಟೆ ದೀಕ ಅದು ಪೊರ್ತನಗ ಮಸಾಲೆ ಮೀನಿಗೆ ಎಡ್ಡೆ ಒಯ್ತುದುಪ್ಪು. ಇತ್ತೆ ಮೀನನ್ನು ರ್ಯಾಪ್ ಮಲ್ತದ್ದು ದಿಯರಕ್ಕೆ ನಮಕೊಂತೆ ಬಾರೆದಿರುತ್ತ ಪೀಸ್ ರೆಡಿ ಮಲ್ತುತ್ತೀವಿ ಅವನಿಗೆ.
ಕಟ್ಟಿರೇಕ ನೆತ್ತನೆ ಬಲ್ಲಿ ಯೂಸ್ ಮಾಡ್ಬೇಕಲ್ಲಮ್ಮ. ಮೀನನ್ನು ಬಾರದ ರ್ಯಾಪ್ ಮಾಡ್ತದ್ದು ಕಟ್ಟರೇಕ ದೇನೇ ಯೂಸ್ ಮಾಡ್ಕೊಳ್ಳಿ. ಇತ್ತೆ ಮೀನನ್ನು ಸಿಕ್ಕಿ ಬರ್ಪಾರಕ್ಕೆ ಏನೊಂಜಿ ಇಡ್ಲಿದ ಕರೆಕ್ಟ್ ಚೂರು ನೀರು ಕೊತ್ತಿರಕ್ಕೆ ದಿತ್ತೆ ಅವು ಬೆಚ್ಚಾವಡು ಬೊಕ್ಕ ಮೀನನ್ನು ಫೋಲ್ಡ್ ಮಾಡ್ತದ್ದು ತೀಕಾಯ್ತು. ಮೀನಿಗೆ ಮಸಾಲ ಪಾರ್ದು ಅರ್ಧ ಗಂಟೆ ಆತಂಡು ನನ್ನನೇನು ಎಂಚಿತ್ತಿನ ಇರೆತ್ತ ಪೀಸಿಡು ಪಾರ್ದು ರ್ಯಾಪ್ ಮಾಡ್ತದ್ದು ಸ್ಟೀಮ್ ಬರ್ಬಗ. ಸೊ ಯಾನ್ ಒಂಜಿ ಬಾರದೆ ಇಟ್ಟು ಒಂಜೆ ಮೀನು ದೀವೊಂದುಲ್ಲೆ ಬೋಡಿತ್ತಂಡ ರಡ್ಡು ಮೂಜಿ ಮೀನೆಲ್ಲ ಒಟ್ಟಿಗೆ ಪಾರ್ದಲ ಕಟ್ಟದು ಬೇಯ್ಪಾವಲಿ. ಎಸ್ ಬಾರದೆ ರೇಟ್ ಫೋಲ್ಡ್ ಮಲ್ತು ತಾಂಡು ಬೋಡಿತ್ತನ ಒಂದೆಲ್ಲ ಇಂಚ ಫೋಲ್ಡ್ ಮಲ್ತೊನೊಲಿ ನೈಟ್ ಇಂಚ ಫೋಲ್ಡ್ ಮಲ್ತೊನೊಲಿ. ಸೊ ನೇನೈತೆ ನೀರು ಕೊತ್ತಿದ್ದು ಬೇರೆದಿಕ್ಕ ಒಂದೊಂಜಿ ಮೀಡಿಯಮ್ ಫ್ಲೇಮ್ಡ್ ಒಂಜಿ 10-15 ನಿಮಿಷ ಇಂಚ ಸಿಕ್ಕಿ ಬರಡು. ಎಸ್ 15 ನಿಮಿಷ ಆಂಡು ಮೀನು ಬೇಯರದಿತ್ತು ಎದ್ದೆತ್ತು ತುಕ್ಕ ಇಂಚ ಆತಡ. ಎಸ್ ಫಿಶ್ ಫ್ರೈ ರೆಡಿ ಆತಂಡು ಇಂಚ ಆತನ ತುಕ್ಕ. ಮೀನು ಎಟ್ಟು ಬೇಯ್ತಿದ್ದು ഞാനൊഞ്ചുണ്ടു 15-20 ನಿಮಿಷ ಸಿಕ್ಕೆ ಬರ್ಪದೆ ಮೀನನ್ನು ಎಟ್ಟು ಬೇಯ್ತಿದ್ದು ಟೇಸ್ಟ್ ಇಂಚ ಉಂಡ ತುಕ್ಕ ಆ್ಯಕ್ಚುಲಿ ಸೂಪರ್ ಆಯ್ತು. ಕೇಪಲ ಪುಳಿ ಖಾರ ಬೊಕ್ಕ ಉಪ್ಪು ಒಂಚೂರು ಸ್ಟ್ರಾಂಗ್ ಅದು ಪಾಡೋಡು ಅಪ್ಪಗ ಮಸ್ತ್ ಟೇಸ್ಟಿ ಆದ ಬೈದನು ಆ್ಯಕ್ಚುಲಿ. ಫುಲ್ ಒಂದ್ಸತಿ ಟ್ರೈ ಮಾಡ್ತಿತ್ತು.